ಗಾಯ್ಸ್, ಎಂಚೊಲ್ಲರ್ ಮಾತ? ಯಾನ್ ಸೌಖ್ಯ. ಇನಿ ಎಂಕಲ ಯೂತ್ ಬನ್ಸ್ದ ಲೆಕ್ಕೊಡು ಒಂಜಿ ಟೂರ್ ದೀತ. ಆ ಟೂರ್ ಎಂಚ ಬನ್ನಗ ನಾಲ್ ನಾಲ್ ಜನನ್ ಶಿಫ್ಟ್ ಲೆತ್ತೊಂದು ಪೋಯ್ಲೆಕ್ಕ ಆತನು, ಒಂಜಿ ಮಲ್ಲ ಡಿನ್ನರ್ ಪೋಯ್ಲೆಕ್ಕ ಮಡಿಕೇರಿಗೆ. ಅಂಚ ಎಂಕುಲು ಒಂಜಿ ನಾಲ್ ಜನ ಈ ಗಾಡ್ ಪೋಂದುಲ್ಲ. ಎದುರ್ದ ಗಾಡ್ ಒಂಜಿ ಇಸುಜುಡ್ ಒಂಜಿ ನಾಲ್ ಜನ, ಬೊಕ್ಕ ಬೊಕ್ಕೊಂಜಿ ಐ 20 ಒಂಜಿ ರಡ್ಡ್ ಮೂಜಿ ಕುಂಟಿನಕುಲು ಪೋಂದುಲ್ಲೇರು. ಲೇಡೀಸ್ ಬ್ರೈಟ್ ಉಲ್ಲೇರು. ನೆಟ್ ಲೇಡೀಸ್ ಅತ್ತು ವಿಕ್ಕಿ ಉಲ್ಲೆ. ಅಂಚನೆ ಈಮೇಟ್ ನಮ್ಮ ದೀಪಕ್ ಉಲ್ಲೇರು, ಅಂಚನೆ ನಮ್ಮ ಮೋಕ್ಷಿತ್ ಉಲ್ಲೇರು, ಅಂಚನೆ ನಂಕಲ ಡ್ರೈವರ್ ಅಂದ್ ಪನೊಡ್ಚಿ, ಫುಲ್ ಎಂಕ್ಲೆ ನೀನಿ ಆರ ಬಾರ ಪೂರ ಅರ್ನ ಕೈಟುಂಡು, ಸ್ಟೇರಿಂಗ್ ಅರ್ನ ಕೈಟುಂಡು. ಲಿಖಿತ್ ಉಲ್ಲೇರು ಎಂಕ್ಲೊಟ್ಟುಗು. ಹಾಯ್ ಗಾಯ್ಸ್, ಎಂಕ್ಲು ಪೋಪ ಬೊಕ ಜಾಯ್ನ್ ಆನಗ ಮಾತೆರೆಲ್ಲ ನಿಕ್ಲೆ ಮೀಟ್ ಮನ್ಪವ. ಅಲ್ಪದ ಎಲ್ಲೆ ಮುಟ್ಟ ಅವ್ಲು ಉಲ್ಲ, ಎಂಚಿನ ಮತ ಆಪುಂಡು ತೂಕ. Let's ಬಾಯ್ ಚಿಕ್ಕಪ್ಪ. ಎಂಕುಲು ಮಡಿಕೇರಿಗೆ ಪಿದಾರ್ದ ಪಿದಾರ್ದ ಅಂದ್ ಪನ್ಪ. ಅಂಚ ಎಂಕುಲು ಒಂಜಿ ಕಾರ್ಡ್ ಬರ್ತ್ಡೇ ಬಾಯ್. ಎಂಕುಲು ಮಡಿಕೇರಿ ಪಿದಾಡೊಂದುಲ್ಲ. ಎಂಕುಲು ಸುಳ್ಯ ಸುಳ್ಯಾಡ್ ಚಾಪರ್ಯ. ಎಂಕುಲು ಇತ್ತೆ ಮಡಿಕೇರಿಗೆ ಆಲ್ಮೋಸ್ಟ್ ರೀಚ್ ಆಪುನ ಒಂಜಿ ಪ್ಲೇಸ್ ಉಲ್ಲ. ನಾನೊಂಜಿ 35 ಕಿಲೋಮೀಟರ್ ಉಂಡು. ಆಲ್ಮೋಸ್ಟ್ ರೀಚ್ ಆವೊಂದು ಬತ್ತ. ಎಂಕುಲು ಒಂಜಿ ನಾಲ್ ಜನ ಉಲ್ಲೇರು ಕಾರ್ಡ್, ಬೊಕ್ಕ ಪಿರೋದ ರಡ್ಡ್ ಕಾರ್ಡ್ ಉಲ್ಲೇರು. ಪೂರ ಅಲ್ಪ ಒಟ್ಟಾಪ ಎಂಕುಲು. ಅಂಚ ಫುಲ್ಲು ಗ್ರೀನರಿ ನೋಡಿ ನೋಡಿ, ಎಂತ ಚಂದ, ಎಂತ ಅಂದ, ಎಷ್ಟು ಸುಂದರವಾದ ಒಂದು ರಸ್ತೆ. ಅದರ ಆಚೆ ಈಚೆ ಮರಗಿಡಗಳು, ಕಾಡುಗಳು, ಸುಂದರವಾದ ವಾತಾವರಣ ನೋಡಿ. ಫುಲ್ಲು. ನಮ್ಮ ಊರಲ್ಲಿ ಒಂದು ಸುಸು ಬಂದರೆ ತುಂಬಾ ಹೊತ್ತು ಹುಡುಕ್ಬೇಕು ಎಲ್ಲಿ ಬಲ್ಲೆ ಸಿಗ್ತದಂತ. ಆದ್ರೆ ಇಲ್ಲಿ ಟೆನ್ಷನ್ ಇಲ್ಲ, ಎಲ್ಲಿ ಕೂಡ ಸುಸು ಮಾಡಬಹುದು. ಆದ್ರೆ ಸುಸು ಮಾಡುವಾಗ ಜಾಗ್ರತೆ. ನಾವು ಬಂದೇವ, ನಾವು ಬಂದೇವ ಮಡಿಕೇರಿ ಊರಿಯಾಗ. ಮಡಿಕೇರಿ ಊರಿಗೆ ನಾವು ಬಂದು ಈಗ ನಾವು ಈಗ ಮಲಗಲಿಕ್ಕೆ ಹೋಮ್ ಸ್ಟೇ ಹುಡುಕ್ತಾ ಇದ್ದೀವಿ ನಾವೀಗ, ಗೊತ್ತೈತಲ್ಲ? ವೈಲ್ಡ್ ಲೈಫ್ ಅಂತ. ಹೆಂಗಿದ್ಲು? ಚಂದ ಇದ್ಲ? ಅದಕ್ಕೋಸ್ಕರ ಅದು ಲೈಕ್ ಮಾಡಿ, ಆಯ್ತಾ? ಇಲ್ಲಿ ನೋಡಿ, ಇಲ್ಲಿ ಕರೆಂಟ್ ಹೋಗಿ ವಾರ್ ಬಿದ್ದಾಯ್ತು. ಇಲ್ಲಿ ಹೆಂಗ್ ಹೋಗದು ನಾವು? ಇವರು ಇದ್ದಾರಲ್ಲ ಹಿಂಗೆ, ಇವ್ರು ಇಬ್ರು ಇದ್ರಲ್ಲ ಇಲ್ಲಿ ಕೆಳಗ. ನಾವು ಈಗ ಲೊಕೇಶನ್ ಹುಡ್ಕೊಂಡು ಬಂದಿನಲ್ಲ, ಒಂದು ಸುತ್ತ ಆಗಿ ಇವ್ರನ್ನ ಏನು ತಿಕ್ಕ ಮುಚ್ಕೊಂಡು ಇವ್ರು ಹೆಂಗ್ ನೋಡ್ದು ಲೊಕೇಶನ್ ಗೊತ್ತೈತೇನು? ಇವ್ರು ಒಟ್ರಾಸ್ ನೋಡು, ಮಡಿಕೇರಿಗೆ 8 ಕಿಲೋಮೀಟರ್ ಐತಿ. ಪಾಪ ಇವ ಡ್ರೈವರ್ ಅದನಲ್ಲ, ನಮ್ಮ ಡ್ರೈವರ್ ಲಿಖಿತ ಹೆಂಗ್ ತಿರುಗಿಸ್ತಾನಲ್ಲ ನೋಡ್ರಿ ಇಲ್ಲಿ. ಇವ ಅಪ್ಪ ನೋಡಿ, ಇವ್ ಮುಖ ನೋಡಿ, ಇವ್ರದ್ದು ತಿಕ ನೋಡಿ ಹೆಂಗೈತಿ. ಇವ್ರ ಮುಸುಡಿಗೆ ಬಾರಿಸ್ಬೇಕು. ಇವ್ರದ್ದು ಲೊಕೇಶನ್ ಓಟ್ರ ನೋಡಿ, ಓಟ್ರಸ್ ಕಳಿಸ್ತಾರ ನಮ್ಮ. ಅಲ್ಲಿ 8 ಕಿಲೋಮೀಟ್ರ್ ಐತೆ, ಅದನ್ನ 2 ಕಿಲೋಮೀಟ್ರ್ ಐತೆ. ಒಳಗೆ ಬಂದ್ರೆ ಸೀದಾ ಮಡಿಕೇರಿ ಹೋಮ್ ಸ್ಟೇ ನಮ್ದು, ಹೈ ಬಜೆಟ್. ಹಾ, ಇವ ಹೆಂಗಾದ್ರೂ ಹೋಗು ನೀನು. ಹಾ, ಹೆಂಗಾದ್ರೂ ಹೋಗು, ನಂಗೆ ಜಿಲಾಬು ಶುರು ಆಯ್ತಿ. ಬೇಗ ಹೋಮ್ ಸ್ಟೇಗೆ ಹೋಗಿ ಒಂದು 2 ಕೆಜಿ ದೊರಪ್ಲಿಕ್ಕೆ ಐತೆ, ಹೋಗು. ಅವು ಇವ ಇವನು ಸುಮ್ಮನೆ ಕೂತ ನೋಡಿ. ದೀಪಕ. ದೀಪಕ್ಕ. ದೀಪಕ, ದೀಪಕ್ಕ ನಮ್ಮ ಊರವ್ರು ನೋಡ್. ನಮ್ಮ ಊರವ್ರು ಕೆಂಪ, ಸಿದ್ದ, ಬಸವ ಎಲ್ರೂ ಒಟ್ಟಾಗಿ ಹೋಗ್ತಾ ಇದ್ದಾರೆ. ನಮಸ್ಕಾರ, ನಮಸ್ಕಾರ. ಹೆಂಗದ್ರಿ? ಏನ್ ಮಾತಾಡ್ದಿ ಇವ್ರ? ಎಂತ ಕಷ್ಟ ಬರ್ತ ಗೊತ್ತೈತಿ ನಮ್ದು? ಹೋಮ್ ಸ್ಟೇ ಸಿಗಲ್ಲ. ಒಂದ್ 2 ಕಿಲೋಮೀಟರ್ ರೈಟ್ ಹಾಕ್, ಲೆಫ್ಟ್ ಹಾಕ್, ಒಂದು ಕ್ಯಾಪ್ಟನ್ಗೆ ಹಾಕ್, ಏನು ಒಂದ್ ಎಷ್ಟು ಹೇಳಿದ್ರು ಈಗ ಬರ್ತೀನಿ. ನಾವು ತಿರುಗಿ ತಿರುಗಿಸಿ ಬಾಚಿತಲ್ಲ ನಮ್ದು. ವಾ, ಹೀಗೆ ಬರ್ತಿ, ಹೀಗೆ ಬರ್ತಿ, ಎಷ್ಟು ಓದ್ತಾಯ್ತು? ಹೋಮ್ ಸ್ಟೇ ಎಲ್ಲೈತಿ? ಫೈನಲಿ ನಾವು ಹೋಮ್ ಸ್ಟೇ ಹತ್ರ ಇದೀ. ನಮ್ದು ಎರಡು ಗಾಡಿ ಮುಂದೆ ಬಂದಿದೆ, ಅವ್ರಿಗೆ ಎಲ್ಲ ಐತೆ. ವಾ, ನಮ್ದು ಗಾಡಿ ಐತೆ ಅಲ್ರಿ. ನಮ್ಮ ಊರು ಬಂದ್ರಿ, ಇಲ್ಲಿ ತಲುಪಾಯ್ತ್ರಿ. ಹಾ, ನೋಡಿ, ಇವರು ಮೊದಲು ಬಂದಿದ್ದಾರೆ ನೋಡಿ. ನಾವು ಫೈನಲ್ ಮಡಿಕೇರಿಗೆ ಬಂದ್ರಿ. ನಾವೀಗ ಮಡಿಕೇರಿ ಆಗದೀವಿ. ನಾವು ನಾವು ಮಡಿಕೇರಿ ಅದು ಇಲ್ಲಿ ಬಂದ್ವಿ ನಾವು. ನಮ್ಮ ಅಧ್ಯಕ್ಷರವ್ರು ಕೂತಾರ ಅಲ್ಲಿ ನೋಡೋಣ. ಸ್ವಿಮ್ಮಿಂಗ್ ಪೂಲ್ ಎಲ್ಲದೆ? ಸ್ವಿಮ್ಮಿಂಗ್ ಪೂಲ್ ಎಲ್ಲಿ? ಬಾಕೆಟ್ ಅಲ್ಲಿಯಾ? ನೋಡಿ, ನಾವೀಗ ಮಡಿಕೇರಿ ಬಂದ್ವಿ. Madikeri ಬಂದು ಇಲ್ಲಿ 3 ಅನ್ನಾಸ್ ಹೋಮ್ ಸ್ಟೇ ಅಲ್ಲಿ 3 ಪೊನ್ನೂಸ್ ಇದ್ದಾರೆ ಇವರು. ಮತ್ತೆ ಇವರು ನಮ್ಮ ಇವರು ಯಾರು? ಭವಿಷ್ಯವರ ತಮ್ಮ ಅದಾರೆ ಬೆಂಗಳೂರಲ್ಲಿ. ದೇವರು ಕೆಲಸ ಮಾಡ್ದು ಅಲ್ಲ. ನಮಸ್ಕಾರ ಅದ್ರಿ ನೀವು. ಇವತ್ತು ಇವ್ರದ್ದು ಹುಟ್ಟಿದಬ್ಬ. ಹೆಂಗಿದ್ರಿ ಮತ್ತೆ? ಹೇಳಿ ಸೆಲೆಬ್ರೇಷನ್ ಹೇಳಿ. ಏನ್ರಿ ಹೇಳಕತ್ತಾರ? ಇದು ಇವರಿದಲ್ಲ, ಇವರು ಗೋಕುಲು. ಇದೆಲ್ಲ ಗೋಕುಲ್ನ ಜೋಕುಲು. ಗೋಕುಲು ಹೆಂಗಾಯ್ತು ಮತ್ತೆ ಟ್ರಿಪ್? ಹೆಂಗಾಯ್ತು ಹೆಂಗಾಯ್ತು? ಮಜಾಮ ಅಲ್ಲ? ನಮ್ಮ ಪಿರ್ಕಿ, ಸಾರಿ ವಿಕ್ಕಿ ಕುಡೊಂಜಿ ಹೋಮ್ ಸ್ಟೇ ಮಲ್ತಿತ್ತೇರು. ಐನ್ ಕ್ಯಾನ್ಸಲ್ ಮಲ್ತಿಜ್ಜಾನ ದಾದನ ಪುಣ್ಯ. ಅಂಚ ಮುಲ್ತ ಅಡೆ ಪೋಂದುಲ್ಲ ಎಂಕುಲು. ನಾ ಬರ್ತ್ರೆ ಅಂಚ ಇನಿ ಎಂಕಲ್ನ ಭವಿಷ್ಯ ಅರ್ನ ಕೈಟುಂಡು. ಭವಿಷ್ಯ ಶೆಟ್ಟಿ ಹುಟ್ಟುಹಬ್ಬದ ಶುಭಾಶಯಗಳು ಮತ್ತೊಮ್ಮೆ ನಿಮಗೆ ಗಡಿ ಗಡಿ ಹೇಳ್ತಾ ಇದ್ದೇನೆ. ಯಾಕೆಂದ್ರೆ ಇವತ್ತಿನ ಟ್ರೀಟ್ ನಿಮ್ಗೆ ಕೈಡಿಯಿಂದ ಬರಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ನಮ್ಮ ಟೂರ್ದ ಬಗ್ಗೆ ಮಸ್ತ್ ಜನ ಬರ್ಪೆ ಬಂದಿತ್ತೇನೆ ಇತ್ತೇನೆ ಈತ್ ಬೇಗ ಆಲೆ ಕೊಡಿ ಎಂಗಳೊಟ್ಟಿಗೆ ಉಪ್ಪು ಜರ ನೀನು. ಅದೇ ಅದೇ ನಮ್ಮ ಟೂರ್ಗೂ ಮಸ್ತ್ ಜನ ಬರ್ಪೆ ಬಂದದ್ದು ಲಾಸ್ಟಿಗೆ. ಆಂಡಲ ನಮ್ಮೊಂಜಿ ಎಂಜೆ ಇತ್ತಿನ ಬಂದಾಗ ಏರ್ ಬತ್ತಿ ನಮ್ಮಲ್ಲ ಪೋಡು ಚಲ ಇತ್ತು. ಅಣ್ಣ ಮುಜಿಗಾಸೂರಿ ಪ್ಲಾನ್ ಮಲ್ದಿನ ಏನೇ ಬರ್ಪುಜಿ ಬಂಡು. ಲಾಸ್ಟ್ ವರೆ ಶೂಟಿಂಗ್ ಬಂದು ಬರೀ ಕೈ ಕೊರ್ಪು ಎಡಿತ್ತೇವರಿ. ಅದು ಕಟ್, ಅದು ಕಟ್ ಮಾಡಿ. ಆಂಡಲ ಯಾನ್ ದಾಯ ಬತ್ತಿನ ಮಣ್ಣಾಗ ಯಾನ್ ಬರ್ಪೆಂದಿತ್ತೆ ಬೊಕಲ. ಅದು ಹೆಂಗ್ ಕತ್ತಿಗೆ ಬ್ರಾಕೆಟ್ ಬ್ರಾಕೆಟ್ ಎಂಕ್ ಬೊಕಲ ಒಂಜಿ ನಮ್ಮ ಯೂತ್ ಬಂಡ್ಸ್, ಅವು ಯೂತ್ ಬಂಡ್ಸ್ ಬಂದ್ಬಿಟ್ಟಿಲ್ಲ. ನಮ್ಮ ಒಂಜಿ ಫ್ಯಾಮಿಲಿ ಲೆಕ್ಕ ನಿಶಾನ್ ಅನ್ನೆ ಪುರ ಒಂಜಿ ಮಸ್ತ್ ಫೋನ್ ಮಂತೇರಿ. ಅಂಚೆ ಯಾನು 10 ನಿಮಿಷಡು ಕುಡ್ಲಾಡ್ದು ಯಾನು ಬಿಸಿ ಹೊಡ್ಡಿತ್ತೆ. ಮಸ್ತ್ ಮೋಕೆಡ್ ಬತ್ತೆ. ಬೊಕ ಇನಿ ಬರ್ತ್ಡೇ ಉಂಡು ಆಯ್ತಲ್ಲ ಕೊಡು ಪಾರ್ಟಿ ಉಂಡು ಬಂದ್ಬಿಟ್ಟು ಸ್ಟುಡಿಯೋ ಬತ್ತೀನಿ ಇಂಚ ಪೂರ ಉಲ್ಲೇರು. ನಮ್ಮ ಗಾಯ್ಸ್ ಮಾತ ಉಲ್ಲೇರು, ದೀಪಾಕ್ ಉಲ್ಲೇರು, ಗೋಕುಲ್ ಉಲ್ಲೇರು, ಆರ್ನ ಪುದರಿಂಜ ಪೊಸತ್ತು ಅಕ್ಷಿತ್ ಉಲ್ಲೇರು, ಅಂಜನೆ ವಿಕ್ಕಿ ಉಂಬೇರು, ಕಿರಾನ್ ಉಲ್ಲೇರು, ಕಿರಾನ್. ನಮ್ಮ ಮಡಿಕೇರಿಗೆ ಶಂಕರ್ ನಾಗ್ನ ಪ್ಯಾಂಟ್ ಬಾಡೊಂದು ಒಟ್ಟು ಬೈದಾಳೆ. ಶಂಕರ್ನಾಗನ ಅಭಿಮಾನಿ. ಶಂಕರ್ ನಾಗ್ನ ಅಭಿಮಾನಿ ಪ್ಯಾಂಟ್ ಬಾಡೊಂದು ಬೈದಾಳ. ಅಂಚ ಅಂಬೇರು ನಮ್ಮ ಪೃಥ್ವಿಯಕ್ಕ ಒಂಜಿ ಕುರಿ ಬತ್ತೊಂದು ಬೈದೇರಿ ಇಡೆ ರಾತ್ರಿ ಕಜ್ಬು. Wow, nice, yummy. What is the price? 7K 700. ಈ ಅಂಚ ಪಣ್ಣ ನಂಬರ್ ನೆಕ್ಕು 2000 ಕೊಡ್ತೆ. ಸಾರ ತೋರ್ಮಣದ ಬೀರ ಕೊಡ್ತೇನೆ. ಯಾನು ಒಂಜಿ ಮಾತೆರಗಳ ಮಾತೆರಗಳ ಖುಷಿ ಆಪಣ ಮಾತೆರಗಳ ಖುಷಿ ಮಾತೆರಗಳ ಖುಷಿ ಆಪಣ ಒಂಜಿ ವಿಷಯ. ಯಾನ್ ಮಡಿಕೇರಿ ಬತ್ತೆ ವಾಶ್ರೂಮ್ ಪೋಯೆ. Wow, nice. AC neck switch ಜೊತೆ ಇನ್ನು ದೇವರನ ಎಸಿ ದಾಲ ಜರ್ನಿ ಎಂಚಾಡು ಜರ್ನಿ ಎಡ್ಡೆ ಇತ್ತುಂಡು. ಮತ್ತೆ ಎಂಗ್ಲಿಗೆ ಆಂಡ್ ಇನಿ ಬತ್ತ ಮನದ ಡೇ 2 ಆಂಡ್ ಎಂಕಲ ರಡ್ನ ದಿನ ಇನಿ ಜೆತ್ತ ಲಕೊಂದು ಪೋಯ. ಎಂಗ್ಲು ವೀಡಿಯೋ ಡಿಜ್ಜಿ ಕಟ್ ಮಲ್ತ ಆಕ್ಚುಲಿ. ಎಂಗ್ಲು ಜೆತ್ತ ಲಕೊಂದು ಬತ್ತ ಅದೇ ಬಲ್ ಕುಲ್ಲುನ ಕೊಂಡತ K G F the ಸನ್ನಿಧಿ ಶೆಟ್ಟಿ ಕುಲ್ಲೆ ಕಾತರು ಬಲ. ಶ್ರೀನಿಧಿ ಶೆಟ್ಟಿ. ಶ್ರೀನಿಧಿ ಶ್ರೀ ಅದು ಕಟ್ ಮಾಡಿ, ಅದು ಕಟ್ ಮಾಡಿ, ಕಟ್ ಮಾಡಿ. ಗೈಸ್ ಪುಯ್ ಪುಯ್ ಪುಯ್, let's go, let's go guys. ಮೂಲು heavy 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 photo shoot ಆವೊಂದುಂಡು ಸಹನ. ಹಾಂ, ಒಂಜಿ ಕಾರ್ ಎದುರ್ದಿಲ್ಲ, ಒಂಜಿ ಕಾರ್ ಎದುರ್ದಿಲ್ಲ, ಬೊಕ್ಕೊಂಜಿ ಕಾರ್ ಅಲ್ಲ ಮಂಡೆಗದಿಲ್ಲ. ಕಾಯಿ ಅಲ್ಲ ಕೆಪ್ತಂಡಿದ್ದಿಲ್ಲ. ಹಾಂ, ಫೋಟೋ ಶೂಟು. ಹಾಂ, ಒಂದು ಒಂದು ಅಂಕಲ್ನ ಇನಿ ಮೂಲ ಒಂಜಿ ಹೋಮ್ ಸ್ಟೇಗೆ ಬೈದ. ಹೋಮ್ ಸ್ಟೇಡ್ ಚಾ ಬೊಕ್ಕ ಕಬಾಬ್ ಬೈದನು. ಕಬಾಬ್ ಆತ ಬಲೆ ವಡಪಾವ್ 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 ಚಾಯ್ ಚಾಯ್ ಚಾಯ್. ಏನ್ ನೀನು ಹಿಂಗ್ ಕುಡಿತಿ ನೀನು? ಅದು ಹಂಗ ತಿರುಗಿಸ್ತಲ್ರಿ ನೀನು. ಹೆಂಗ್ ಹಾಕಿ ಮಾಡ್ತೀನಿ? ಇದು ಕಾಫಿ ಇಲ್ಲ, ಇದು ಟೀ. ಯಾಕೆ ಹೀಗೆ ಮಾಡ್ತೀನಿ ನೀನು? ಮಡಿಕೇರಿ ಬಂದು ಹಿಂಗ್ ಮಾಡ್ದು ನೀನು ನೋಡಿ ಎಷ್ಟು ವೇಸ್ಟ್ ಆಯ್ತು. ಹಾ ಪಾಪ ಅವಳು ತಿರುಗಿಸ್ಕೊಡ್ರಿ. ಸಾಧಾರಣ ಒಂಜಿ 300 ರೂಪಾಯಿ ಬಿಲ್ ಮಲ್ತೀರಿ ಪಿದಾಡಿಯರ್. ಯಾರು ಕೊಡ್ತಾರೆ ರೊಕ್ಕ? ಯಾರು ಕೊಡ್ತಾರೆ? ಹಂಗ ತಿಂದು ಹೋದ್ರಲ್ಲ ರೊಕ್ಕ ಯಾರು ಕೊಡ್ತಾರೆ? ಸಿದ್ದಪ್ಪ ಸಿದ್ದಪ್ಪ ನೀ ಸೀದ್ ಹೋಗು, ಲೊಕೇಶನ್ ಕಟ್ಸಿನಲ್ಲ ಅದಕ್ಕೆ ಹೋಗು. ಅದಕ್ಕೆ ಹೋಗಿ ತಲುಪಿದ ಮೇಲೆ ಲೊಕೇಶನ್ ನಮ್ ಕಳ್ಸು. ಓಕೆ ಬಸವಾ, ಏ ಬಸವಾ, ಏ ಚೆನ್ನ ಬಸವ, ಅವನ್ ಕರಿ, ಅವನ್ ಕರಿ ಚೆನ್ನ ಬಸವನ್ನ. ಇಲ್ಲಿ ತಿಂದು ಯಾರು ರೊಕ್ಕ ಯಾರು ಕೊಡ್ತಾರೆ? ಹೋಗಿ ಆಯ್ತು. ಏ ಇವಳೆ ಚೆಲುವಮ್ಮ, ಬಾಳ್ ಬೇಜಾರ್ ಸಂಗತಿ ಇವ್ರೆ ದೊಡ್ಡಪ್ಪ. ಏನ್ ಮಾಡ್ದು ಬೇಜಾರ್ ಸಂಗತಿ ಇವ್ರೆ, ಏನ್ ಮಾಡ್ದು? ನಾವು ಒಂದು home stay book ಮಾಡಿದಿಲ್ಲ, ಅದು ಅದು ಕೆಲವ್ರಿಗೆ ಇಷ್ಟ ಆಗಲಿಲ್ಲ. ಅದಕ್ಕೆ ನಾವು ಮಡಿಕೇರಿನ ಮತ್ತೆ 1 ಅವರ್ ಗಂಟೆ ಉಂಟಲ್ಲ ಜರ್ನಿ ಐತಿ. ಈ ಜರ್ನಿಯಲ್ಲಿ ನನ್ನ ಅರ್ನಿ ಏನಾಗ್ಬೋದು, ಏನು ಮಾಡ್ದು ಸಮಸ್ಯೆ ಇವ್ರಿಗೆ ಅರ್ಥ ಆಗ್ತದೆ. ಇವ್ರಿಗೆ ಇವ್ರು ನನ್ನ ಟೆನ್ಷನ್, ಇವ್ರ ಸಮಸ್ಯೆ ಗೊತ್ತಾಗಲ್ಲ ಇವ್ರಿಗೆ. ನೋಡಿ 3 ಮಂದಿ ಅದಾರ ಇವ್ರು ನೋಡಿ ಇವರು. Congratulation, congratulation. Congratulation, congratulation, congratulation. ಕೂಡ ಮಹೇಶ್ ಜಾಯ್ನ್ ಆಯ್ರಿ ಎಂಗ್ಲ ಕುಡೊಂಜಿ ಎಂಟರ್ಟೈನರ್. ನಮಸ್ಕಾರ ಅಣ್ಣ. Full of entertainment ಮೇರ್ನ ಮಹೇಶ್. ಮಹೇಶ್ ಅನ್ನಿ ನಿಕ್ಲು ಎಂಚಾನ್ ಜರ್ನಿ ಎಂಚಾನ್ ನಿಂಗ್ಲಿ ಗೊತ್ತೇ ಆಯ್ತು ಬರ್ತೀನಿ. ಮೂಲೊಂಜಿ ಪೊಂಜು ಮಣ್ಣದ ಬಾಜನ ದೆತ್ತೊಂಡ್ರೆ ಬೈದುಂಡು ಎಂಜ ಮತ್ತೆ ದೆತ್ತೊಂಡರಿ ತೂಪಿ ನಿಂಚೇನೆ ಮೀಯರ ಪಾಠ ಬೋಡ. ಏ ಇರ್ ಪೂಪಿನಾರತ, ಏ ಏ ಮೇರ್ ಪೂಪಿನಾರತ. ಲಾಸ್ಟ್ ಬಸ್ ಇಜ್ಜಿಗತ ಚಿಕ್ಕಪ್ಪೆ ಉಂಟು ಏರಿಯ ಚಿಕ್ಕಪ್ಪೆ. ಚಿಕ್ಕಪ್ಪ ಅವರು ಬೈಕ್ ಇಡ್ಬೋ ಅಂತೀರಿ. ಬನ್ನಿ ಬನ್ನಿ ಬನ್ನಿ, ಇದು ನೋಡಿ. ಹಲೋ, ಇಲ್ಲಿ ಬನ್ನಿ, ಇಲ್ಲಿ ಬನ್ನಿ. ಇದು ನೋಡಿ, ಕೈಯಲ್ಲಿ ತಟ್ಟಿ ಮೆಟ್ಟಿ ಗಟ್ಟಿ ಮಾಡಿದಂಥ ಇದು ಬಾಜನ ಊಜಿ ಹೇಳ್ತಾರೆ ಇದಕ್ಕೆ. ನಮ್ಮ ಒಂಜಿ ಪೊಡಿ ಒಯ್ಪಾರ ಕನಾರ ಬಂತೇರು ಶೋಕದ ಪೊಡಿತ ಪೊಡಿ ನಮ್ಮ ಪೊಡಿ ಒಯ್ಪೇರು. ಬೀಡಿದ ಪಂಜೋ ಇಂಚಿನ ಅಲ್ಲ ಗ್ಯಾಪ್ ಹಾಂ ಇಷ್ಟು ಬೀಡ್ದ ಪಂಜೋ ಇಲ್ಲ ಆರ್ನ ದುಮ್ಮೊಂಜಿ ಐಡಿ ಇತ್ತು ಐಟ್ 15,000 ಫಾಲೋವರ್ಸ್ ಇತ್ತೀರ ಅವು ಏರೋ ಹ್ಯಾಕ್ ಮಲ್ತೇರು ಐಡ್ದೊಕ್ಕ ಬೀಡ್ದ ಪಂಜೋ ಮಲ್ತೇರ ನೋಡಿ. ನಿಮಗೆ ನೀವು ಹೇಳ್ತೇನೆ, ಇಲ್ಲಿ ಕೇಳಿ ಅಲ್ಲ, ಇಲ್ಲಿ ಕೇಳಿ ಅಲ್ಲ, ಸ್ವಲ್ಪ ಮಾತು ಕೇಳಿ. ಇಲ್ಲಿ ನಿಮಗೆ ಭೂತಾಯ್ತು ಖರ್ಚು ಮಾಡಲಿಕ್ಕೆ ಉಂಟಲ್ಲ, ಇದು ಭೂತಾಯ್ತು ಖರ್ಚು ಮಾಡಲಿಕ್ಕೆ. ತಿನ್ನಲ್ಲ ಮತ್ತೆ ಮೀನ್ ತಿನ್ನಲ್ಲ ನಾವು. ಡಿ ಮಾರ್ಟ್ಗೆ ಅಂಚ ಅಂಚ ಡಿ ಮಾರ್ಟ್ ಮಾತ್ರ ತೂವೊಂದುಲ್ಲ ತುಲೆ. ಆ್ಯಕ್ಚುಲಿ ಎಂಕುಲು ಮಡಿಕೇರಿ ಕುಶಾಲನಗರ ಉಲ್ಲ, ಕುಶಾಲನಗರ ಗಿತ್ತೆ ಜಸ್ಟ್ ಲ್ಯಾಂಡ್ ಆಯ್ನ ಹತ್ರ ಲ್ಯಾಂಡ್ ಅದು ಪೂರ ಮೂಲು ಬೇತೆ ಬೇತೆ ರೀತಿದ ತುಲೆ ಮಾತ ವಸ್ತುಲುಲ್ಲ ಮೂರು ಮಸ್ತ್. ತುಲೆ ಎಂಚ ಪೂರ ಪೂರ ಮಣ್ಣು ಮಲ್ದಿನ ಐಟಮು, ಪೂರ ಪೂರ ಮಣ್ಣದ ಐಟಮು, ಪೂರ ಮಣ್ಣದ ಬಾಜನ. ಪೊಣ್ಣನ ಜೀವನ ಮಣ್ಣದ ಬಾಜನ. ಏ ಪಂಡ ಬಸ್ ಫ್ರೀ ತಿಕ್ಕೊಂಡತೆ ಐಕ್ ಚೂರು ಚೇಂಜ್ ಆಪು ಬೊಕ 2,000 ರೂಪಾಯಿ ಎಂಕ್ಲೆ ಕೊರ್ಪೆ ಬಂತೀರೇತಾ. ಪ್ರಸಾದ ಉಂಟು ದೇವರ. ಗಂಟೆ ಈಗ 7:45. ಎಂಗ್ಲಿತ ಕುಶಾಲನಗರದಲ್ಪ ಒಂಜಿ ಮಣ್ಣಿದ ಬಾಜನದ ಒಂಜಿ ಶಾಪ್ದಲ್ಪ ಉಲ್ಲ clay mart, Kaveri clay mart ದಲ್ಪ ಉಲ್ಲ. Actually Kaveri clay mart ನಮ್ಮ ಕುಡ್ಲಾಡು ಡಿ ಮಾರ್ಟ್ ತುಲೆ ಎಂಕುಲಿತ್ತ ಮುಲ್ಪ ಉಲ್ಲ. ಅಂಚ ಅಂಬೇರು ರಡ್ಡ್ ಬಿಸಲ್ ತೊಂಡೇರು ದಾದ ತೊಂಡರಿ ದೀಪ ದೀಪ ತುಳಸಿ ಕಟ್ಟೆ. ಅವೇ ಕೊಂದು ಓಲ್ ದೀಪ. ತುಳಸಿ ಕಟ್ಟೆ. ಹಾಂ ಅವಲೇ ದೀಪ. ಆ್ಯಕ್ಚುಲಿ ಐತು ಉಲೇಪುನ್ ದೀಪ ಕೊಂದು ತುಳಸಿ ಅಲ್ಪ ದೀಪ ದೀಪ ಬಯ್ಯ 7 ಗಂಟೆ ಅನ್ನಾಗ ದೀಪ ದೀಪ. ಹಾಂ ಹಾಂ ಎಂಗುಲು ಒಂಜಿ ರಾತ್ರಿ ಕೂಡ ಒಂಜಿ ಕೋಡಿ ಬತ್ತ ಎಂಗುಲು ಕೂಡ ಒಂಜಿ ನಿಂಚೊಂಡು ರೂಮು. ಏ ನಿಂಚೊಂಡು ರೂಮು ತೂವಡತ ಇಂದು ಗೊತ್ತಾ ಇಂದು ದಾದ ಗೊತ್ತಾನ ಇಂದು ಗೊತ್ತಾನ ದಾದಂದು ಇಂದು ಆ್ಯಕ್ಚುಲಿ ನಮ್ಮ ಊಡು ಸ್ಪ್ರಿಂಕ್ಲರ್ ಅಂತ ಪನ್ಪೇರು ನೆಕ್ ತೂಲಾ ತೋಟೋಡ್ ಪೂರ ನಿಂಚ ನೀರಟ್ಟ ಅಂದು ಆ್ಯಕ್ಚುಲಿ ಇಂದು ನಮ್ಮ ಪೋಲಿ ಇಂದು ಆ್ಯಕ್ಚುಲಿ ದಾದ ಗೊತ್ತು ನಂದು ಸಾನ ನಿಕ್ಕ ತೋಟೋಡ್ ಮಾತ ಉಂಡು ಸ್ಪ್ರಿಂಕ್ಲರ್ ಇಂದು ಅವೇ ಆ್ಯಕ್ಚುಲಿ ಇಂದು ಮುಂದುವರಿದ ಭಾಗ ನೆಟ್ ಕೆಬಿಕ್ ಪೂರ ನೀರು ಬಿಡ್ರೆ ಅಪ್ಪು ಅವು ಇದು ಗಾಳಿ ಪಾಡು ಬೊಕ್ಕ ನಿ ಗಾಳಿ ಪಾಡು ಉಂಡು ಬೊಕ್ಕ ತಿತ್ತು ಎಂಕುಲು ಕುಶಲ್ ನಗರಕ್ಕೆ ರೀಚ್ ಆಯ ರೀಚ್ ಆದ ರೂಮ್ the ವಿಷಯ ಲಡೆ ಒಂದುಂಡು ಬಾರಿ ಶೋಕದ ರೂಮ್ ತಿಕ್ಕುದು ಎಂಕ್ಲೆಗ್ ಬಾರಿ ಶೋಕದ ಒಂಜಿ ಕೂರ್ಗು ವಾಟರ್ ಪಾರ್ಕ್ ಬಾರಿ ಶೋಕದ ಒಂಜಿ ಮೂಲು ಎಲ್ಲ ಕಾಂಡೆ ಮತ್ತೆ ಎಂಕಲ್ನ ಮಸ್ತ್ ಆಕ್ಟಿವಿಟೀಸ್ ಮತ್ತ ನಡಪುನು ಗೇಮ್ಸ್ ಮತ್ತ. ಹಾಯ್ ಗಾಯ್ಸ್, ನಾವಿವತ್ತು ನಮ್ದು ಇದು ಮಡಿಕೇರಿ ಊದು ಕುಲ್ಸ್ನಾಗ್ರ ಬಂದಿದ್ವಿ. ಕುಲ್ಸೇಕರ್ ಅಲ್ಲ, ಕುಲ್ಸೇಕರ್ ಅಲ್ಲ, ಕುಲ್ಸ್ರ ಕುಲಸ್ ಕುಶಾಲ್ ನಗರ. ಆಕ್ಚುಲಿ ಹೇಗಾಯ್ತು ಜರ್ನಿ? ಹೇಗಾಯ್ತು? ಕನ್ನಡ ಬರುದಿಲ್ವಾ? ಕನ್ನಡ ಬರುದಿಲ್ಲ, ತುಳಲ್ಲಿ ಮಾತಾಡಿ. ಹಿಂದಿ ಹಿಂದಿ ಬರ್ತದೆ, ಹಿಂದಿ. ಹೇಗಾಯ್ತು? ಎಂಚಾನ್ ಮುಲ್ತ ವಾತಾವರಣ ಮತ್ತೆ ಎಂಚಾನ್ ಪಲ್ಯತ ಮಸ್ತ್ ಬೆಚ್ಚುಂಡು ಮತ್ತೆ ವಾತಾವರಣ. ಈ ಹಿಂದಿ ಪಾತೆ ಲೆಂಗ್ ಅರ್ಥ ಅಬ್ಜಿ ಆಕಲೆ ಬಾಕಿದಾಗಲೇ ಅರ್ಥ ಅನ್ನ. ಇದು ತುಳುಟು. ತುಳುಟು ಪಾತೆ. ಎಡ್ಡೆ ಉಂಡು ಮುಲ್ತ ವಾತಾವರಣ. ಫಸ್ಟ್ ಇಂಟ್ರೊಡ್ಯೂಸ್ ಮಲ್ಪಲೆ C A B C road ಪ್ರಸಿದ್ಧ ಸಿ ಎ. ಮೇರ್ ಬೀಸ್ ರೋಡ್. ಸುಪ್ರೀತ ಆಳ್ವ ಬಂದದ್ದು. ಅವಾರ್ ಪಂಡೇರು ಅವೇ C A B road the C A. ಅಂಚ ಆರು ನಮ್ಮೊಟ್ಟಿಗೆ ಟೂರ್ಗೆ ಬೈದೇರು. ಎಂಚಾಂಡ್ ಟೂರ್ ಎಂಚಾಂಡ್ ಬಣ್ಣ ಇನ್ನಿತ ಬನ್ ಎಲ್ಲ ಕಾಂಡೆ ಉಂಟು ಫುಲ್ಲು. ಒಂದು ಸೆಕೆಂಡ್ ಎಂಕುಲ್ ಬತ್ತೀನಿ. ಒಣಸ್ಪುರ ಆಂಡ್ ಒಣಸ್ಪುರ ಅದು ಇತ್ತೆ ಎಂಗ್ಲೊಂಜಿ ಗೇಮ್ಸ್ ಬಂದುಲ್ಲ ಡ್ರಮ್ಮುಡ್ ಸರ್ಬತ್ ಎಂಜಿನವು ಎಂಜದ ಪುದರ್ ಡ್ರಮ್ಮುಡ್ ಸರ್ಬತ್ ಎಂಜಿನವು ಬಾರಿ ಸ್ಟ್ರಾಂಗ್ ಉಂಡು. ಎಂಗ್ಲ ಮುಗ್ಧ ಪ್ಲೇಯರ್ಸ್ ನಕುಲು ಮಾತ ಮೋಸ ವಂಚನೆ ದಗ ಒವ್ಲ ಗೊತ್ತಿದ್ದೆ ಎಂಗ್ಲೆಗೆ. ನು ಮಾತ ನು ಮಾತ ಸಿ ಎಸ್ ಕೆ ಮೂಂಜಿ 2 ವರ್ಷ ಬ್ಯಾನ್ ಆತು ನಿಂದು ಟೀಮ್. ಅಂಚ ಡ್ರಮ್ಮು ಡ್ರಮ್ಮುಡ್ ಸರ್ಬತ್ ಗೇಮ್ ಸರ್ ಅಂಡ್ time ಖಾಲಿ ಗೊಬ್ಬು ನಾಕು ಎರಡು ಜನ ಮಾತ್ರೆಡಿ ಬರು. I mean air ಪಂಪೇರ್ ಬಕ್ಕ ಓಲ್ಡ್ ಫಿಲ್ಮ್ಸ್ ಒಂಚೂರು ದುಮ್ಮುದ ಪೂರ ಬಕ್ಕ ಏರ್ ಪೂರ ಏರ್ ಪೂರ ಗೋಲ್ಮಾಲ್ ಗೊಬ್ಬಿಯರ್ ಅಕ್ಲಿನ್ ಬ್ಯಾನ್ ಟೀಮ್ ಹಿಡ್ದು ಗೋಲ್ಮಾಲ್ ಟೀಮ್ ಪೂರ ಬ್ಯಾನ್ ಮಲ್ಪೆರೆ. ಈಗ ಅರ್ಥನಾ? ಓನ್ಲಿ ಕನ್ನಡ ತುಳುಲ ಮಾತ್ರ. ಒಂಜಿ 2002 ವಿಷಯದ ದುಮ್ ಬೊಕ್ಕದ ಉಂಡು 2010 2010 ಇಸವಿದ ಬೊಕ್ಕದ ಫೀಚರ್ ಕನ್ನಡ ತುಳು ಓಲಾಪುಂಡು. ಬೊಕ್ಕ ಮೋಸ ವಂಚನೆ ದಗ ಒಂದು ಕಾಮ ಕ್ರೋಧ ದಗ ಬಣ್ಣ ದಗ ದಗ ಓವೆ ಕೋಮ ಅಂದು ಎಂಗಲ ಟೀಮ್ ಮರ್ಯಾದೆ ಜಾ ಪೋಪೆ ಪೊಣ್ಣ ಕೋಟ್ ತಕೊಲ್ ಬಲ್ಲೆ ಪೊಣ್ಣ ಕೋಟ್ ತಕೊಲ್. ಆಯ್ತಾ ಮಿತ್ತು ಕೈದಿದ್ದು ಪಾತೆರಡು. ಈ ನನ್ನ ಬೆಚ್ಚ ಈ ನನ್ನ ಓಯ್ ಈ ನನ್ನ ಬೆಚ್ಚೋಡ್ ಲಾಗಜ್ಜು ಸೂ ಉಂಡೋ ಮೂಲು. ಹಾ ನೆಲಕ ಹಾಕುವೆ ನೆಲಕಾಯಿ ಹಾಕುವೆ. ಕಲ್ಲರಳಿ ಹೂವಾಗಿ. ಏ ನಮ್ಮ ಪಾತೆ ಅಣ್ಣ ಅಣ್ಣ ಏ ಇದು ಬಿಡವಾಲೆ ಓ ಬಿಡವಾಲೆ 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 ಹೆಂಗೋ ನಿಮ್ಮಲ್ಲಿ ಅರವತ್ತು ಪತ್ತು ಏತು ಮಾಡುಂಡು ಮಂಗ ಏತು ಮಾಡುಂಡು ಅದೇ ಆಜು ಮಾಡಿ ಆಜು ಮಾಡಿ ಚಂಡಿ ಹೋರಿಯಾ ಒಂದು ನಿಮಿಷ ನೀನನ್ನು ಮರೆಯಲಾರೆ. ಒಂದು ನಿಮಿಷ ಕೇವಲ ಒಂದು ನಿಮಿಷ ಬಾಕಿ. ತಲಪಾಡಿ ಏ ಗೋಸ್ಮಾರಿ ಫ್ಯಾಮಿಲಿಯಾ? ಯಾರು ಪೋಯ್ ಅಣ್ಣ ಗೋಸ್ಮಾರಿ fan third word bad word bad word ಅಕುಲಲ್ಲ team ಕಟ್ಮನ್ ಪೋಡ ಕಟ್ಮನ್ ಪೋಡ ಅರೆ ಕಟ್ಮನ್ ಪೋಡ ಹೀರೋ ಇರ್ಬಲ್ಲೆ ಹೀರೋ ಇರ್ಬಲ್ಲೆ ದರ್ಶನ ಸಾರಿ ಆಯ್ತು ಅಲ್ಲಿ ಪ್ರಬಂಧ ಶೆಟ್ಟಿ ಕಡಲವಾಗಿ ಪೃಥ್ವಿ ಚುಂಬನ ಆಯ್ತು ಟೈಮು ಏತ್ ನಿಮಿಷ ಅಂದ್ ಏತ್ ಟೈಮ್ ಏತು ಏ 5 ನಿಮಿಷ ಟೈಮ್ ಏ ಪೋಕಿಯಾ 5 ನಿಮಿಷ ಅದ ಅತಿ 5 ನಿಮಿಷ ಬರ್ಚಿ 5 ನಿಮಿಷ ಬರ್ಚಿ 3 ನಿಮಿಷನಾ ಆಡ phone Sandeep selfie selfie ಒಂಜಿ ತುಳುವ ಕನ್ನಡನ ಕನ್ನಡ ಅಪ್ಪನ ನಿಖಲ್ ಹೂ ಈ ಪಾತಿರ್ತೀನಿ ಸೌನಿ ಸೌನಿ ಆ ಕಡೆ ಆ ಕಡೆ ನಿಖಲ್ ಬರೇ ಹೌದು hi guys, day 2 morning morning. ನಾವು ನಿನ್ನೆಲ್ಲ ನಿದ್ದೆ ಮಾಡಿ ಈಗ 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 ನಾವು ಚಹಾ ಕುಡಿಲಿಕ್ಕೆ ಹೋಗ್ತಾ ಇದ್ದೇವೆ. ಅರ್ಲಿ ಮಾರ್ನಿಂಗ್ ನಾವು ಬ್ರೇಕ್ಫಾಸ್ಟ್ ಎಲ್ಲ ಮಾಡಿ ಆಯ್ತು. ಮಾಡಿ ಆದ್ಮೇಲೆ ಇವರು ಫೋಟೋ ಶೂಟ್ ಮಾಡ್ತಿದ್ರು ನೋಡಿಲ್ಲಿ. ಇವರು ಬಸ್ಯ ಚೆಲುವಮ್ಮ ಮತ್ತು ಇವಳು ಸಿದ್ದೇಶ್ವರಿ, ಆಮೇಲೆ ಕಾವೇರಮ್ಮ ನೋಡು, ಬಸವ ಮತ್ತು ಬಸವ ಸಿದ್ಲಿಂಗ, ಇವು ಪೂಚಲಿಂಗ ಎಲ್ಲ ಫೋಟೋ ಶೂಟ್ ಮಾಡ್ತಿದ್ರಿ. ಇಲ್ಲಿ ಮಡಿಕೇರಿ ಬಂದ್ರಿ ನಾವು. ಇಲ್ಲಿ ಇದು ಲವ್ ಚಿನ್ನಿ ಅಂತ ಹೇಳ್ತೀರಿ ನಮ್ಮೂರಲ್ಲಿ ಇದಕ್ಕೆ. ಹಾಂ ಟೀನ್. ಹಾಂ ನೋಡಿ ಎಷ್ಟು ಎಷ್ಟು ಚೆನ್ನಾಗೈತಿ ಪ್ರದೇಶ ಇದು. ನಮ್ಮ ಮಂಡ್ಯ ಥರ ಐತಿ ಸೇಮ್. ಹೆಂಗ್ ಹೆಂಗ್ ಪ್ರದೇಶ ನೋಡಿ. ಇದು ಜಾಗ ಬೇಕಂದ್ ನಿಮಗೆ ಕೊಡ್ತೀನಿ. ಕನ್ವರ್ಷನ್ ಆಗಿದೆ, ಲೆವೆಲ್ ಐತಿ ಅಲ್ಲ. ಒಂಜಿ ಪ್ರಿಂಟ್ ಆದ್ ಬತ್ತ ಅಲ್ಲೇ. ತೂವಲ್ಲ ಮರ ಚಡ್ಡಿ ವಲ್ಲ ಐಕ್ ತಿಕ್ಕೋನು ಮಹೇಶ ಜಾಗ್ರತೆ ಚಡ್ಡಿ ವಲ್ಲ ತಿಕ್ಕೋನು ಐಕ್. ವಾ ಮಹೇಶ್ ಮಹೇಶ ಜೋರ ಬೆಲೆ. ವಾ ಅಲೆ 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 ಪ್ರಿಂಟ್ ಆದ್ ಬತ್ತನಲೆ. ಏ ಅದು ಮೊಸ್ಲಿಲೇ, ಅದು ಮೊಸ್ಲಿ. ಏ ಇದು ಮೊಸ್ಲಿಲೇ, ಇದು ಅಲ್ಲೇಲೆ ಮೊಸ್ಲೆ ಅಲ್ಲೇಲೆ ಇದು. ಓ ಅಲ್ಲ ಜಪ್ಪು. ಏ ಇದು ಮೊಸ್ಲಿಲ್ಲ, ಇದು ಇದು ಮೊಸ್ಲಿಲೇ. ಏ ಅಲ್ರೇ ನಾ ತಿಮಿಂಗಿಲ್ಲ. ಏ ಇದು ಮೊಸ್ಲಿಲೇ. ಮುಲ್ತುಲೆ swimming pool monkey ಬಾಯ್ತಿಲ್ monkey. ಅಲೇ ಸ್ವಿಮ್ಮಿಂಗ್ ಪೂಲ್ ನಿಖಲ cousin ಬಾಯ್ದ್ರಿ cousin. ಏ ಏ ಅವು ಐಕಾಂಡ್ ಐಕಾಂಡ್ ಎನ್ನ ಕುಟುಂಬ ಅಂಡಲ್ಲ ಅವು ನಿಖಲ ಕುಟುಂಬ ಸೀದಾ ಪೋಯ್ನಿ. ಏ ನಿಖಲ ಮಂಗಲಕ್ಕ ಮನ್ಪರ್ಸಿಗೆ. ನಿಕುಲು ಅಂಚನೆ ಒಪ್ಪಡಿಗೆ ಮಂಗಲಕ್ಕ ಮನ್ಪೊಡ್ಚಿಗೆ ಬಂಡಗ ಐಕೆ ಕನ್ಫ್ಯೂಸ್ ಆಪಣಿಗೆ ಎನ್ನ ರಿಲೇಷನ್ ಮೂಲ ಉಳ್ಳೇರಿಂದು ಆಯ್ತು ಎಂಟ್ರಿ ತೋಡಿ ಕ್ರೇಜಿ ನಾಮೇ ಡಬ್ಲ್ಯೂ ಡಬ್ಲ್ಯೂ ಏ ನಿಕುಲು ಐತಲಕ್ಕ ಆಕ್ಷನ್ ಮಲ್ಪೊಡ್ಚಿಗೆ ಚೈನ್ ಕೊರ್ಲೆತ್ತ ಇರಾಗ ಆತು ಗೊತ್ತಾಬುಚ್ಚಿ ಮುಲ್ ಮಂಡೆ ಬೆಚ್ಚೋಡು ಉಳ್ಳೇರ ಅಲೆ ಚೈನ್ ಬತ್ತೊಂದು ಬಲಿ ಮಂಗೆ ಕೋನಪ್ಪುನ್ ಏ ದಕ್ಕೋಚಿ ಮಂಗೆ ಬರ್ಪುನ್ ಮಂಗೆ ವಾ ನಮ್ಮೂರು ಮಂಡ್ಯಾದಿ ಮಂಡ್ಯಾದಿಂದ ನಾವು ಬಂದೀವಿ ಇಲ್ಲಿ ನಿಮ್ಗೆ- ನೋಡಿ, ಇವು ಮಕ್ಕಳನ್ನೆಲ್ಲ ಕರ್ಕೊಂಡು 3400 ರೊಕ್ಕ ಕೊಟ್ಟಿ. ನಿಮ್ಗೆ ನಿಮ್ಮೂರಲ್ಲಿ ನೀರಿಲ್ವಾ? ಇಲ್ಲಿ ಬಂದ ನಮ್ಮೂರಲ್ಲಿ ನೀರ್ ಐತಿ, ನೀರು ತುಂಬಾ ಬಿಸಿ ಐತಿ, ಇಲ್ಲಿ ಕೂಲ್ ಕೂಲ್ ಐತಿ. ನಮ್ಮೂರು ಮಂಡ್ಯ ಆತಿ, ಮಂಡ್ಯದಿಂದ ಇವರನ್ನೆಲ್ಲ ಕರ್ಕೊಂಡು ಬಂದೀವಿ ನಾವು. ನೋಡಿ ಮಂಡ್ಯದಿಂದ ನಾವೆಲ್ಲ ಬಂದಿದ್ವಿ ನೋಡಿ, 3400 ರೊಕ್ಕ ಕೊಟ್ಟಿದ್ದೀವಿ ನಾವು. ಏ ನಿಖಿಲು, ಲಾಭ ಲಾಭ ಏ ಏನ್ ಮಾಡಕತ್ತೀರಿ ನೀವು? Hello, hi, how are you? Like ಮಾಡಿ, ಶೇರ್ ಮಾಡಿ, ನನ್ನನ್ನು ಕೆಳಗೆ ಮಾಡಿ. ಗಾಯ್ಸ್, ಎಂಕಲ್ನ ಪೂರ ಇನಿ ಟೂರು ಮುಗಿಯೊಂದು ಬತ್ತುಂಡು. ನಾನೊಂಜಿ 300 ರೂಪಾಯಿದ ಬಾಕಿ ಉಂಡು ಪೂರ ಆಂಡ್. ಇತ್ತ ಲಾಸ್ಟ್ the ಒಂಜಿ ಒನಸ್ ಎಂಚಾನ್ ಭವಿಷ್ ಬಲ್ಲೆ ನಮ್ಮ ಟೂರ್ದ ಬಗ್ಗೆ ಒಂಜಿ ನಡು ಬಾಲ್ರ ಜೋರ್ ಬಾತಿಲ್ಲ ಕೇಳಿ ಬೇಗ ಚೂರು ಚೂರು ಬಾತಿರ್ಲಿ. ಏ ಸೈಲೆಂಟ್ ಎಲ್ಲ ಸರಿ ಪನ್ಪೆ ದಾದಾ ವಿಷಯ ಮೆಸೇಜ್ ಮಲ್ತ್ ಬಲ್ಲೆ. ಎಂಚಾಂಡ್ ಟೂರ್ ಎಂಚಾಂಡ್ ಅಣ್ಣ? ದಕ್ಷಿಣ ಕನ್ನಡ ಜಿಲ್ಲಾ ವಾಲಿಬಾಲ್ ಸಮಿತಿ ಅಧ್ಯಕ್ಷರು ಸುಪ್ರೀತ್ ಅಣ್ಣ, ಎಂಚಾಂಡ್ ಟೂರ್ ಎಂಚಾಂಡ್? ಜಾಲಿ ಅಣ್ಣ. ಏ ಟೂರ್ ಎಂಚಾಂಡ್? ಈ ಉನಿಯರಂದೆ ಬೈದಿನ ಮಹೇಶ್ ಅವಿಸ್ the ಜೋಶ್, ಅವಿಸ್ the ಜೋಶ್ ಕಾಪಿ ರೈಟ್ ಪೂರ್ಣ ಐತಕ್ಕೆ ಬನೊಚ್ಚಿ. ಟೂರ್ ಎಂಚಾಂಡ್ ನಿಕ್? ಏ ಬನ್ ಮೌಸಿ ಟೂರ್ ಎಂಚಾಂಡ್? ಟೂರ್ ಸೂಪರ್ ಆತಿ. ಟೂರ್ ಎಂಚಾಂಡ್? ಶೋಕಾಣದ ನನ್ನ ನೆಕ್ಸ್ಟ್ ನಮ್ಮ ಟೂರು ಮುಲ್ತಪುರ ಅಂಡ್ ನಾನು ನಮ್ಮ ಮಂಜಲ್ ಪಾದೆಗೆ ಪೋಂದುಲ್ಲ. ಎಂಚಾಂದೆ ಟೂರ್? ಓಲ ಪಂಡೇರು ಡ್ಯಾನ್ಸ್ ಒಂದಿತ್ತೀಚಿ. ಹಾಂ ಎಡ್ಡೆ ಅಣ್ಣ ಎಂಚಾಂದೆ ಅದೇ ಟೂರ್? ಪಾಪ ಅದೇ ಮಾತು ಬರದ ಹುಡುಗಿ ನಮ್ಮೊಟ್ಟಿಗೆ ಬಂದಿದ್ದಾಳೆ, ನಮಗೆ ಅದೇ ಬೇಜಾರು. ಎಂಚಾನ್ ಟೂರ್ ಎಂಚಾನ್? ಬಾಯ್ ಬಿಡು, ಬಾಯ್ ಬಿಡು. ಟೂರ್ ಎಂಚಾನ್? ಈ ಸೀಕಾಯಿ ಚಂದ್ರನ ಸಂಬಂಧ ಎಂಚಾನ್ ಪನ್ ಟೂರ್? ಹಾ ಬಾಯ್ ಬರ್ಪುಂಡು ಸವಾದ. ಎಂಚಾಂಡ್ ಟೂರ್? ಏನ್ ಟೂರ್ ಎಂಚಾನ್? ಟೂರ್ ಎಂಚಾನ್ ಬಲ್ಲೆ? ಟೂರ್ ವಾರಿ ಲೈಕ್ ಇತ್ತಂಡು ಸಂದೀಪ್ ಎಂಕಲೆಗ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಚಾನಲ್ ಲೆಕ್ಕ ಪಾಡಿ ಪಾಡಿ. ಅಮ್ಮ ಎಂಚಾಂಡ್ ಖುಷಿಯಾನ ರೇಗೆ? ಮಸ್ತ್ ಖುಷಿಯಾನ? ಹಾ ಎಂಚ ಗಾಯ್ಸ್ ಬಲ್ಲೆ ಟೂರ್ ಎಂಚಾನ್ ನಮ್ಮ ಲಿಗಿ? ಹಲೋ ಮೇಡಮ್ ಲೆಪ್ಪುಡೆ. ಟೂರ್ ಎಂಚಾನ್? ಟೂರ್ ಗಮ್ಮತ್ತ ಕೇನು ಜೋರು ಗಮ್ಮತ್ತಾಂಡ್ ವಡಾಪುಂಡು. ಇನ್ನು ಬೆಲ್ಲೋಡಿಲ್ಲಿಲ್ವೇ ನಿಶಾನ ಬಲ್ಲೆ ಟೂರ್ ಎಂಚಾನ್? Tour class beautiful awesome ಪೂರ ಗಮ್ಮತ್ ಆಡಿ ಪೂರ ಗಮ್ಮತ್ ಮಲ್ತ್. ವಾ ಊಟ ಬಂತು, ಊಟ ಬಂತು. ಒಂದು ಗೋಕುಲು, ಒಂದು ಗೋಕುಲ್ನ ಜೋಕುಲು. ಎಂಚಾಂಡ್ ಟೂರ್ ಎಂಚಾಂಡ್? ಉನ್ಪೆ ಬೊಕ್ಕ ಉನ್ಪೆ ಎಂಚಾಂಡ್ ಟೂರ್? ಆನಂದ ಬಾಷ್ಪ ಪುಣ್ಯಕ್ಕೆ ಕುದುಲೆ ಬಿರಿಯಾನಿ ತಿಂದು ಆನಂದ ಬಾಷ್ಪ ಮಲ್ತೊಂದುಲ್ಲೇರು ಗೋಕುಲ್. ಆಕ್ಚುಲಿ ಈತ ಮಲ್ಲ ಜೋಟು ಕಣ್ಣೀರು ಬರ್ರೆ ಬಲ್ಲಿ ಅವೊಂಜಿ ಸ್ಟ್ರಾಂಗ್ ಅಂದ್ ಏನು ನೋಡು ನಮ್ಮ ಆಂಡಲ ಕಣ್ಣೀರು ಬರೋದುಂಡು ಪಣ್ಣಗ ಆರು ಆತು ಸೋಕದ ಬಿರಿಯಾನಿ ಮೋಸ್ಟ್ಲಿ ಅಲ್ಲ ಬಿರಿಯಾನಿದ ಮುಂಚೆ ಅಗ್ಗಿರ ಅಂದು ಇದು ದಾಯ ಆನಂದ ಬಾಷ್ಪ ದಾಯ ನಿನ್ನ ಮುಂಚೆ ಹಾಕಿವಿ. ದಾಗೋಸ್ಕರ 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 ಬುಲಿ ಪುಂದೆ ಐಕೋಸ್ಕರ ಬುಲಿ ಪುನ ಆನಂದ ಬಾಷ್ಪ ತುಲೆ ಎಂಗ್ಲ ಅಧ್ಯಕ್ಷರು ಏರೆಗ್ಲ ಗೊತ್ತಾರ ಬಡಿಂದ ಮೆಲ್ಲ ತಿನ್ನೊಂದಿಲ್ಲ. ಏ ಪ್ರತೀಶ್ ಗೊತ್ತು ನಿಂಗೆ ಅದು ತುಲೆ yummy. Hi guys, ಎಂಕಲು ಇನಿ ಮಡಿಕೇರಿ ಲಾಸ್ಟ್ ಮೂಲು ಕೊಡೆ ಸ್ಟೇ ಅಂತ ಇನಿ ಲಾಸ್ಟ್ ಮಧ್ಯಾಹ್ನ ಒಂಜಿ ಒಣಸ್ ಮಂತ್ ಪೋಂದುಲ್ಲ ಲೆಕ್ಕ ಮತ್ತ ಆತುಂಡು ಆ ಲೆಕ್ಕ ಆಯ್ನ ಖುಷಿಟ್ಟು ಎಂಕಲು ಉಣ್ಣೊಂದುಲ್ಲ. ಯಾನ್ ಈ ಜಂಟೊಂಜಿ ಐಸ್ ಕ್ರೀಮ್ ಕಾಣ್ಯಾರ ಬನ್ನಿ ಅಂಡ ವಿಶ್ವದ ಅದ್ಭುತ ಅಣ್ಣ ಇಟ್ಟು ಇಪ್ಪುರಿ ಅವ್ವೆ ಅತ್ತ ಮಾರ ದಾಲೆ ಇಜ್ಜವಳು ವಿಶ್ವದ ಎಂಟನೇ ಅದ್ಭುತ ಉಂದುಲ ಒಂಜಿ ಯಾನ್ ಫಸ್ಟ್ ಟೈಮ್ ಇಂಚಿನ ಐಸ್ ಕ್ರೀಮ್ ತೂಪುನು ನಿಕುಲ ತೂದಿಪ್ಪಾರ್ ತುಲೆ ನೆಕ್ ಐಸ್ ಕ್ರೀಮ್ ಪನ್ಪೇರ ಒಂದು ನೆತ್ತ ಭಾರತೀಯದ ಗಟ್ಟಿ ಪನ್ಪೇರ ನೆಕ್ ಕೋಲ್ ಇಜ್ಜಿ ವೈಟ್ ಪಾತದ ತಿನ್ಪುನಿ ಇನ್ನು ಕುಕ್ಕುದ ಐಸ್ ಕ್ರೀಮ್ ಇಡೀ ಕುಕ್ಕುನ ಐಕ್ ಬಾರ್ದಿನಿ ಅವು ಕುಕ್ಕತ್ತೆ ಕೊರಂಟದ ಐಸ್ ಕ್ರೀಮ್ ಅವು ಕೊರಂಟದ ಐಸ್ ವಾನಮ್ನೆ ಪಾತ ತಿನ್ಪುನಿ ನೆಟ್ ಕೋಲ್ ಅಜ್ಜಿ ಒಂದು ಬಾಯ್ಲರ್ ಮಾಸನಿ boneless boneless. Wow finally ನೆತ್ತ ಕೋಲ್ ತಿಕ್ಕಂಡು ಇಂದೇ ಕೋಲ್ ತಿಕ್ಕಂಡಿ ಓಯ್ ಕೋಲ್ ತಿಕ್ಕಂಡು ಕಂತು ಮೇರು ಅವು ಅಣ್ಣ ಇತ್ತ ಹೊಸತ್ ಬೈದಿನಿ ಅವು ಅವು ಕೊರಂಟದ shape ಕೋಲ್- ಕೋಲ್ ತಿಕ್ಕಂಡು. ಅವು ಕೊರಂಟೆ ಅಂಚ ತಿನ್ಪುನಿ ಅಂಚ ತಿನ್ರೆ. ಎಲ್ಲ ರೆಡಿ ಆಗ್ತಾ ಇದಾರೆ ಇಲ್ಲಿ ವಾ ಎಲ್ಲರೂ ಇವರು ಸಿದ್ದಪ್ಪ ಚನ್ನಬಸವ ಬಸವ ಮತ್ತೆ ಅವಳು ಕಾವೇರಮ್ಮ ಎಲ್ಲರೂ ಮತ್ತೆ ಸಿದ್ದಪ್ಪ ಮತ್ತೆ ಇವ ಸಿದ್ಧಲಿಂಗ ಪೂಜಿಲಿಂಗ ಎಲ್ಲರೂ ಇದ್ರೀಗ ನೋಡು ಏನು ಮಾಡ್ ಏ ಬ್ರೋ, ಇದು ಇದರಲ್ಲಿ ಕೂತ್ಕೊಳ್ತಾರಲ್ಲ, ಇದನ್ನ ಯಾಕೆ ಬಂದ್ ಮಾಡಿದ್ವಿ? ಇದರಲ್ಲಿ ಅವರಿಬ್ಬರು ಕೂತ್ಕೊಳ್ತಾರೆ. ಅದು ಮತ್ತೆ ಅವ್ನು ಮಾಡ್ತಾರೆ ಮಾರ. ನೀನು ಯಾಕೆ ಮಾಡ್ತೀನಿ? ನೀನು ಈಚ್ ಬಾ, ನೀನು ಯಾಕೆ ಈಚ್ ಬಾ? ಅವ್ರು ಗೊತ್ತುಂಟಲ್ಲ ಅವ್ರು ಮಾಡ್ತಾರೆ ಅವ್ರು. ನೀನು ರಾಶ್ ಆಗಬೇಡ, ಗೊತ್ತದ ಪಾಪ ಅವ್ರು ಮಾಡ್ತಾರೆ, ಅವ್ರು ಗೊತ್ತುಂಟು ಅಲ್ಲ. ದೀಪಕ್ನ ಬಿರಿಯಾನಿ ಆ ಕರ್ಮುನ್ ಗಾನೋ ಕೊರ್ಲೆಕಾನ ನಿಖಿಲ ಪ್ರಪಂಚದ ಎಲ್ಮನೆ ಅದ್ಭುತ ಬೋರಿದ ಮಿತ್ತು ಬೋರಿ ಕುಲ್ಲೊಂದುಂಡು. ಇಂದು ಏರ್ಲಿ ಜಾಸ್ತಿ ಏರ್ಲಿ ಒಂದು. ಆ ಕಡಾರ ಮಾಡ್ಯಾರ, ಕಡಾರ ಮಾಡ್ಯಾರ, ಕಡಾರ ಮಾಡ್ಯಾರ. ಕಂಗ್ರಾಚುಲೇಷನ್. ನಿಕ್ಕೆ ಸತಿ ಪೂರ್ಣ ಮನಸ್ಸು ನಾ ಸತಿ. ಸಾನ ಪೂರ್ಣ ಅಲ್ಲ ಅನ್ನೆ ಬಾರಿ ಕಾತೋಡು ತೂವೊಂದುಲೇರ್ ಮೊಲ್ತುಲೆ ಏಪ ಪೂರ್ವಲ್ ಏಪ ಪೂರ್ವಲ್ ಇನ್ನು ದಾಲ ಮಜಾಜಿ ಬೂರೋಡು ಬೂರೋಡು ಬೂರೋಡು. ಕಂಗ್ರಾಚುಲೇಷನ್. Basmati basmati ಅವ ಅವು ಅಡಿ ಮೇಲೆ ಅನ್ನತ್ತು ಈ ಜನ ಅಡಿ ಮೇಲೆ ಅಂತಂದು ಊರಿಯರು ಊರಿಯರು ಚಟ್ಟಿ ಬರಿ ಐಕಲ ಕೊಳ್ತಿದೆ ಚಲ ಪಂಡತೆ ಕುಲ್ತಿನಿ ಕುಲ್ತಿನಿ ಚಲ ಅಲ್ಲಲ್ಲ ಏ ಬೂರಿಯರಿ ಬೂರ್ದೇರಿ ಬೂರ್ದೇರ್ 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 ಅವು ತೂಪುಂತಲಗೆ ಮಲೇನು ಬಲ ಕುಲ್ಲು ಬಲ ಕುಲ್ಲು ಮಾತೆಲ್ಲ ಕುಲ್ಲೇರು ಇದಾನೆ ಕುಳ್ಳು ತುಲ ಕ್ರಾಸ್ ತೂಪುಂದಲ್ಲ ತೂಪುಂದಲ್ಲ ಅನ್ನ ಅದೇ ಹಾ ಮಲ್ನ ತೂದು ಮಲ್ ಮೀನು ಐತ ಮಿತ್ತ ಕುಲ್ಲು ನೋಡ್ದ ಆ ಒಂದು ಬೋರಿದ ಪೂರ ಕಲರ್ ಕೆಂಪು ಆತ ಇಂಚ ಇಂಚ ತಾಂಟ ತಾಂಟ ಲಿಪ್ಸ್ಟಿಕ್ ತಾಕ ಎಂಚ ಅಂತೆ ಫೀಲಿಂಗ್ಸ್ ಐಟ್ ಎಡ್ಡೆ ನೆಟ್ ಎಡ್ಡೆ ಶೋಕಣ ಸೇಫ್ಟಿ ದೊಂಬೂರ್ ಅಂದಕ ಒರಿಯುವ ಮಂಡೆಗೆ ಕಿತ್ತು ಎದುರು ಗಾಡಿ ಬಂದ್ರೆ ನಿಲ್ಲಿಸಬಾರ್ದು ಆಯ್ತಾ ಮಾಡ್ತಾರೆ ಇಂಚ ಎಲ್ಲ ಸೈಕಲ್ ಬಿಟ್ಟಾರ, ಇಂಚ ಎಲ್ಲ ಸೈಕಲ್ ಬಿಟ್ಟಾರ, ಸೈಕಲ್ ಬಿಟ್ಟೆ ಮಾತಲ್ಲ, ಇಂಚ ಎಲ್ಲ ಸೈಕಲ್ ಬಿಟ್ಟಾರ. ತುಲೆ ಎತ್ತು ಸೊಕ್ಕು. ಈ ಬ್ರೇಕ್ ಬರ್ತದ ಈ ಬ್ರೇಕ್ ಬರ್ತೀನಿ, ಯಾರು ಮಾಡಿ ಗಾಡಿ ಹೋಗ. ಪುಚ್ಚಗೆ ಹೇಳ್ತೇನೆ ನಾನು ಕೈ ನಡ್ಕೊಂಡು ಸೌಂಡ್ ಬರುತ್ತೆ, ಅಲ್ಲಿ ಬರಲಿಲ್ಲ ಅದು ಬೇರೆ ಕಡೆ ಸೌಂಡ್ ಬರುತ್ತೆ. ನೋಡು ನೀನು ಎಂತ ಪಕ್ಕ ಬಿಡಿಯಾರ ನಾನು ಇಲ್ಲೂರಿಗೆ ಬಂದಿದ್ದೀನಿ, ಇಲ್ಲಿ ಬಂದು ಬಾಗಿಲು ನೋಡು, ಸೌಂಡ್ ಬರ್ತು ನೋಡು, ಬರ್ತು ನೋಡು. ಅದು ಅದು ಸಾರಿ ಸಾರಿ ಫುಟ್ಬಾಲ್ ಚಿಪ್ಪಾಡ್ ಆಚೆ ಹೋಗ್ಲಿ. ಆಯ್ತಲ್ಲ ಬಂತಲ್ಲ. ಟಿಕ್ಕಾ ಮಲ್ತೊಂದಿಲ್ಲ ಟಿಕ್ಕಾ Red chicken tikka. Alfaham ಏ ಚಿಕನ್ ಟಿಕ್ಕಾ ಬಾಡ ನಿಕ್ಲೇಗೆ ಸ್ಟವ್ ಬತ್ತಲೆ, ಸ್ಟವ್ ಬತ್ತಲೆ. ಮಡಿಕೇರಿದ ರಡ್ಡು ದಿನದ ಟೂರು ಇನಿಕ್ ಮುಗಿಂದು ಇತ್ತೆ ಎಂಗ್ಳು ಮುಲ್ತುರ್ದು ಶಿಫ್ಟ್ ಆವೊಂದುಲ್ಲ ಪಂಡ ಇಲ್ಲಾಗ ಪೋಂದುಲ್ಲ ಎಂಕ್ಲೆ ಎಂಕಲ ಅಂಚ ರಾಜಾ ಸೀಟ್ಗೆ ಪೋಂದುಲ್ಲ ಅಂಚ ರಾಜರ ಎಂಕ್ಲೆಗೋಸ್ಕರ ಕಾತೊಂದುಲ್ಲೇರು ಅವಳು ಐಕೋಸ್ಕರ ಪೋಂದುಲ್ಲ ಅಂಚ ಮಾತಾ ಎಂಕಲ ಟೀಮ್ the members ಮಾತಾ ಉಲ್ಲೇರು ಜೋಶ್ ಉಲ್ಲೇರು. Hi guys, how are you, how do do, how is the how is the feel 2 days? ಮಡಿಕೇರಿದ ಪೂರ ಟ್ರಿಪ್ ಆದ್ ಇತ್ತ ಲಾಸ್ಟ್ ನೈಟ್ ಒಂಜಿ ಗಂಟೆ 10 ಆಂಡ್ ಪೂರ ಎಂಕುಲು ಬತ್ತ ಇತ್ತ ಲಾಸ್ಟ್ ಒಂಜಿ ಖುಷಿದ ವಿಷಯ ದಾದ ಪನ್ನಗ ನಮ್ಮ ಒಂಜಿ ಯುವ ನಾಯಕಿ ಯುವ ಉಂದೆ ಭವಿಷ್ಯ ಮೇರ್ನ ಪುಟ್ಟು ಬಾರ್ ಮಡಿಕೇರಿದ ಪಿರ ಪನ್ನಗ ಎಂಗ್ಲೆ ರಪ್ಪ ನೆನಪ ನೀನು ಭವಿಷ್ಯನ ಬರ್ತ್ಡೇ ಅಂಜೊಂಜಿ ಕೇಕ್ ಕಟ್ ಮಲ್ತೊಂದುಲ್ಲ ಮೋಕೆಡ್ ಸಿಂಪಲ್ ಆದ್ ಮಲ್ತೊಂಡಲ್ಲ ಎಂಕುಲು ಮಸ್ತ್ ಮೋಕೆಡ್ ಮಲ್ತೊಂದುಲ್ಲ. Wish you happy birthday once again. ಇರೆಗ್ ನನಾತ್ ದೇವೆರ್ ಆಯುರ ಆರೋಗ್ಯ ಕೊರ್ದು ಕಾಪಾಡು ಬಂದು ಕೇಳೋದಿಲ್ಲ ಮಾತೆರ್ನ ಪರವಾದ. Happy birthday to you, happy birthday to you, happy birthday to you, happy birthday day to you, birthday. ಎಂಗ್ಲ ಪೂರ ಟೀಮು ಮಡಿಕೇರಿದ ಬತ್ತ ಐತೆ ಪುತ್ತೂಡುಲ. ನನೊಂಜಿ ಹಾಫ್ ಆನ್ ಅವರ್ ಎಂಕುಲು ಬೀಚ್ ರೋಡ್ ಎಂಕುಲ ಇಲ್ಲಾಗ ಪೂರ ರೀಚ್ ಆಪ. ಮಸ್ತ್ ಖುಷಿ ಆಂಡ್. ರಡ್ಡು ದಿನ ಮಸ್ತ್ ಎಂಜಾಯ್ ಮಲ್ತ ಮಡಿಕೇರಿಡ್. ಮಾತೆರ್ಲ ಉಲ್ಲೇರು ನಮ್ಮ ಟೀಮ್ ದಕ್ಲಗು. ಅಂಚ ಮಸ್ತ್ ಖುಷಿ ಆಂಡ್. ಅಂಚ ಎನ್ನ baby, oh baby, okay, thank you so much. Wonderful picnic. Wonderful night. Night. Good night, good afternoon, love you all. Thank you so much. ಈತ್ ಪೂರ ಸಪೋರ್ಟ್ ಮಲ್ತಿನೇಕ್ ಮಾತೆರ್ಗಳ. ಎಂಚಾನ್ ಎಂಚಾನ್, how is the josh? Last last ಒಂಜಿ, how is the josh? Hi hi. Thank you. ಯಾನ್ ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ. ಗುಡ್ ನೈಟ್, ಶುಭರಾತ್ರಿ, ಟೇಕ್ ಕೇರ್, ಬಾಯ್ ಬಾಯ್.